ದುಂಬುಗು ನವರಸದ ಪ್ರದರ್ಶನದ ರಡ್ನೆ ಪ್ರದರ್ಶನ ವೀರರಸ ಸರಪಡಿ ಅಶೋಕ್ ಶೆಟ್ಟಿ ಬೊಕ ಕೂಟದಕ್ಲೆರ್ದು ಪ್ರಸಂಗ ಕದ್ರಿ ಕ್ಷೇತ್ರ ಮಹಾತ್ಮೆ ತುಳು ಅಪ್ಪೆ ಜೋಕ್ಲೆ ಅಂಚನೆ ತುಳು ಅಭಿಮಾನಿಗಳೇ ಅಂಚನೆ ಯಕ್ಷಗಾನ ಕಲಾಭಿಮಾನಿಗಳೇ ಕಲಾ ರಸಿಕರೇ ಇತ್ತ ಮೂಲ ನಡಪೆರಪುನ ರೌದ್ರರಸ ಪಂಡ ಪ್ರಸಂಗ ಇಂದು ದಕ್ಷದ್ವಾರ ಪಂಪಿನಂಚಿನ ಖಾತೆ ಹಿಡಿದು ಅಜತ್ತು ದೆತ್ತದು ಮಲ್ತಿನಂಚಿನ ಒಂಜಿ ರೌದ್ರ ರಸವನ್ನು ತುಮುಲು ತೋಜಾಂದುಲ್ಲೇರು ಮೂಲು ಮೂಜಿ ಪಾತ್ರಗಳಾನು ಮೂಲು ಬರ್ಪುನೆ ಒಂಜಿ ಈಶ್ವರ ದೇವಿರು ಅಂಚನೆ ನಾರದ ಮುನಿ ಅಂಚನೆ ವೀರಭದ್ರೆ ಇಂಚ ಮೂಜಿ ಪಾತ್ರಗಳು ಮೂಲು ಬರೆರ ಉಂಡು ದಕ್ಷರ್ ಮಹಾರಾಜೆ ಯಜ್ಞ ಕಾರ್ಯೋಡು ಪಾಲು ಪಡ ರಾಜ ಮಲ್ಪನಂಚಿನ ಯಜ್ಞಡು ಪಾಲು ಪಡೆಯೋಡು ಅಂಚನೆ ತನ್ನ ಕೂಟದಲ್ಲಿ ತುವಡು ಪಂದು ದಾಕ್ಷಾಯಿನಿ ತನ್ನ ಅಮ್ಮೆರಾಯಿನಂಚಿನ ದಕ್ಷಿಣಾಡೆ ಬಣ್ಣಗ ತನಕು ಆಪಿನಂಚಿನ ಅವಮಾನನು ತಡೆಯರ ತೀರಂದೆ ಅಮ್ಮೆರ ಮಲ್ತಿನಂಚಿನ ಯಜ್ಞಕುಂಡಗೆ ತಾನೇ ಲಾಗಿದೆ ತನ್ನ ಜೀವನ ಕೊರನ ಸಮಯಡು ನಾರದ ಮುನಿ ಹಿಡಿದು ಈ ವಿಷಯವನ್ನು ತೆರೆದು ಕೋಪಡು ಗುಬುಳುನಂಚಿನ ಈಶ್ವರ ದೇವಿರು ರೌದ್ರ ರೂಪನ ತಾಳುನಂಚಿನ ಈ ಸಂದರ್ಭನು ಮೂಲ ತೋಜ ಅಂದುಳ್ಳೇರು ಮನಸ್ಸಿಗೆ ಬೇನೆ ಆಗಿತ್ತು ನನ್ನಲ್ಲ ನಿನ್ನನ್ನು ತೂಯಿನಂಚಿನ ಪೊರ್ತುಗು ಸಂತೋಷಿ ಪೊರ್ತುಗು ದಾಯ ಅಂಡಿಕೆಂಡ ಸಂತೋಷದ ವಾರ್ತೆಯನ್ನು ಕೊರ್ಪುನಂಚಿನ ವ್ಯಕ್ತಿ ಸಂತೋಷದ ಉಡಲು ಕೊರ್ಪುನ ವ್ಯಕ್ತಿ ಸತ್ಯದ ಸಾದಿರು ಹೋಗ್ರಟ್ಲೆಗೆ ಓ ಇಂಚ ಬೋಲೆಂದು ಸಾಧಿತೋಜನ ಮಹಾತ್ಮಿ ಅಂದ ಸ್ವಾಮಿ ಪ್ರಾಯೋಡು ನಿನ್ನ ಎನ್ನ ಪ್ರಾಯದ ಲೆಕ್ಕಾಚಾರ ಪಾಡ್ರಚ್ಚಿ
ಆಂಡ ನೀನನ್ನು ಮಹಾತ್ಮ ಎಂದು ಜಗತ್ತೇ ಒತ್ತೊಂದು ರಾತ್ರ ಓ ಮಹಾತ್ಮ ಮಾತ ವಿಷಯ ತೆರಿನಂತೆ ನಿನ್ನಡೆ ಯಾನಿ ಕೇಳುವೆ ದಕ್ಷನ ಯಾಗ ನಡಪಡುವ ಸುದ್ದಿ ನಿಕ್ಕಲ ಗೊತ್ತುತ್ತದೆ ಎನ್ನಲ ಎನ್ನ ಬುಡದಿನಲ್ಲ ಕಥತೆ ಜೀವನ ನಿಕ್ಕು ತೆರಿದಿತ್ತು ನಾಡಲ್ಲಿ ನಿನ್ನಡೆ ಯಾನಿ ಕೇಳುವೆ ಯಾನು ಪೋವರ್ಚಿಂದ ಪನ್ನೆಂಡ ಎನ್ನ ಪಾತ್ರದ ದಂಟದ ಎನ್ನ ಬುಡದಿ ಪೋತಲನ್ನು ಯಾನ ಪನ್ಪುಜಿ ಎನ್ನ ಪಾತ್ರದ ಪ್ರಸಾದನು ತರಕದಿ ಒಂದು ದೇವರೇ ಎಂಕೀನ ಅನುಗ್ರಹ ಬೋಡುದು ಕೇಳಿದ ಅಲ್ಲ ಪೋತಲ್ ಅಮ್ಮೆರ್ನ ಕೈತರೆ ಪೋಯಿನ ಮಗಳ ಅಂದು ನಾಡಲ ಅಮ್ಮೆರ್ನ ಸ್ಥಿತಿ ಎಂಚೋಣದು ತೆರಿದ್ರೆ ಯಾನು ಅಮ್ಮೆರ್ನ ಮಿತ್ತು ಅಪ್ಪೆನ ಮಿತ್ತು ಬಂಧುಲ್ನ ಮಿತ್ತು ಮೋಕೆರ ದಿವಣ್ಣಂತಿನ ಆಳು ಆ ಬಾಂಧವ್ಯನ ದಿವಣ್ಣ ನಾಡಲ ಅಕ್ಲ ಬಾಂಧವ್ಯನ ಎಚ್ಚ ದಿವೊಂದಿರನ ಎಂಕ ತೆರಿಯಂದೆ ಅಂಡ್ ಹತ್ರ ಕೇಳುವೆ ಈ ವಿಷಯ ಎಚ್ಚದ ಸಂಗತಿನ ಎಂಕ ಎಂಚಿನ ಅಂದ್ರೆ ತೆರಿಪವಲ್ಯಾ ಓ ಈಶ್ವರ ದೇವರೇ ತೆರಿಯಂದೆ ನಂಗೆ ಕೇನು ಮರತೆ ಪಾದವು ಗರಿ ಪಾವೆ ಯಾಗ ಬಂತು ತೆರಿ ಪಾವೆ ಯಾಗ ಬಂತು ಮರ್ಯಾದೆ ತಿಕ್ಕಂದೆ ಅಪ್ಪೆಗೆ ಮರ್ಯಾದೆ ತಿಕ್ಕವು ಯೋಗ ನಿರ್ಗುದಿ ಬರುಳು ಕವಿಯನ ಸಜ್ಜನ ಅವರು ತೆರೆಯಂದೆ ನಂಗೆ ಕೇಳು ಬರತೆ ಸತ್ಯಾತ್ಮರುಡು తెరిదినారే ఆండా ఇది తాతినోటు నారదా దక్షిణ యాగుకు పోయినా ದಾಕ್ಷಾಯಿನ ಕತೆ ದಾನಾನಂದ ಕೇಳುವುದಿಲ್ಲವೇ ದಯಬಂಡ ಸತ್ಯಸ್ಥಿತಿ ಹೋಗೊತ್ತಿತ್ತು ನಲ್ಲ ನನ್ನರುಡೆ ಕೇಳುತ್ತಿನ ಆತುರ ಪ್ರತಿಯೊಂದು ವ್ಯಕ್ತಿಲಗಳೇ ಇಪ್ಪುಂಡು ಆಯನ ಹತ್ರ ಕೇಳಂದಿಲ್ಲ ಸತ್ಯವೋ ಒಂದು ತೆರಿಯರಬೋಡ ಅದಕ್ಕೆ ಬಾಲೆ ಬುಲಿಪ್ಪಂದೆ ಅಪ್ಪೆ ಪೇರು ಕೊರಂದು ದಯಂದು ಬಂಡ ಬಾಲೆದ ಬುಲಿಪ್ಪು ಕೇರ್ನು ಅಂಗಲಪ್ಪು ಅಪ್ಪೆಗೆ ಅಂಚೆನೆ ಎರಡನೇ ಕೇಳೋಡು ಬಂಪಿನ ಆಸೆ ಇದೆ ದೇವರೇ ದೇವರೇ ಪನ್ಪೆ ದಕ್ಷಿಣ ಯಾವಾಗ ಒಂದು ಪೋಯಿನಂಚಿನ ದಾಕ್ಷಾಯಿಣಿ ದೇವಿ ಅಲ್ಪ ಪೋನಗ ಅಪ್ಪೆ ಅಮ್ಮೆ ಮೋನೆ ತೊಜಪ್ಪ ಇಜೇರಿ ಬಂದು ಬಳಗ ಪೊದ್ದೇರಿ ಇಷ್ಟೇರಿ ಮೋನೆ ತಿರ್ಗದು ಪಾತೇರಿಜೇರಿ ಬಾಲೆಡ ಪಾತೇರಿಜೇರಿ ಅಪ್ಪೆಮ್ಮೆ ಇಜ್ಜಿ ಒಟ್ಟುಗಿತ್ತಿನ ಕ್ಲಿಯರ್ಲ ಪಾತೇರಿಜೇರಿ ನಾವು ಮಸ್ತ್ ಜನ ಸೇರ್ದಿತ್ತಿರತ್ತ ಮಿಗಿದಿ ಬಲಿಯೆಲ್ಲ ಮೋನೆ ತುಯಿಜೇರಿ ನಮ್ಮ ನಾಡಿಡಿತ್ತಿನ ದೇವಲೋಕಡಿತ್ತಿನ ದೇವತೆಲ್ಲ ಮಾತೆಲ್ಲ ಸೇರ್ದಿತ್ತಿರತ್ತ ದೇವರನ್ನ ಬಿಡದಿ ವೈದ್ಯರಿ ಆರೆಗೆ ಮನ್ನಡದ ಮನೆ ಕೊರಡು ಆರೆನ ಮಾನ್ಯಡ ಹೊಂಡ ಭಾವನೆಗಳ ಮನಸ್ಸರು ಬಿಟ್ಟಿದ್ಯ ದೇವರೇ ಇಜ್ಜಪ್ಪ ಏರ್ಲ ನಿನ್ನ ಬುಡದಿ ದಾಕ್ಷಾಯಿಣ ಪಾತೇರಿಯ ಕೈತಲ್ ಬತ್ತಿಜೇರಿ ಐಕೇತಿರಿನ ಕುಲ್ವಂತಿನಿ ಲಕ್ಕ ಪಂಪಿನಪ್ಪ ಕುಳ್ಳಡ ಪಣಂದಿನಡೆ ಪೋವಡ ಲೆಪ್ಪೋಲೆ ಇಜ್ಜಂದೆ ವಾ ಕಾರ್ಯಕ್ರಮಗಳ ಪೋಯರೆ ಬಲ್ಲಿ ಪಂಪಿನವು ಎಂಕಲ್ನ ಅಪ್ಪೆ ದಾಕ್ಷಾಯಿಣಿ ದೇವಿಯೇ ಲೋಕಗೂ ಸಾರದಾಂಡು ಮಲ್ಲೆಜ್ಜಿ ಬಂದು ಬಳಗದಕ್ಕಲು ಪೊದ್ದೆರಿಷ್ಟೇರು ಪಾತೇರಿ ಜೇರ್ದಲ ಎಂಕ್ ಬೋಡಾಯನಿ ಯಾಗ ತೂಪಿನ ಆಸೆ ಅವೇನು ತೂಪೆ ಸಂತೋಷ ಪಡೆ ಒಂದು ಪೋಪೆ ಅಂದು ನಿಗಂಟು ಮಲ್ತಿನ ಅಪ್ಪೆ ಯಾಗದ ಕೈತಲು ಪೋನಗ ನಿಜವಾಗ್ಲ ಎನ್ಮ ದಿಕ್ಪಾಲಕರಿಗೆ ಹವಿಸು ಸಲ್ಲೋಡು ಆಯ್ನ ಸಂದೋಡು ಆಂಡ 7 ದಿಕ್ಪಾಲಕರಿಗೆ ಮಾತ್ರ ಯಜಮಾನರುಗಳ ಹವಿಸು ಸಂದಾಯ ಅವನುಂಡು ಉನ್ನೇನು ತೆರಿನ ಅಪ್ಪೆ ದಾಕ್ಷಾಯಿಣಿ ಮರ್ಯಾದಿ ಪೋಂಡು ತಾನು ಅಲ್ಪದ ಸೂನು ಮುಟ್ಟಂದೆ ಮೇಯ್ದು ಮೇಯ್ಟೆ ಯೋಗಾರ್ಜಿ ಉಂಡು ಮಲ್ತದು ಕರೆಕ್ಟಿಗೆ ಪೋಯ ಶಿಕ್ಷೆ
ಆಯ್ತು ಏನೇ ಜಡಕ್ಕೆ ಬಂದಿರುತ್ತೇನೆ ಅಪ್ಪಾಜಿ ಈ ಪೊರ್ತುಗು ಎನ್ನ ಸೃಷ್ಟಿದಾಯಕ ಎರಡು ದಾತ ಕಾರ್ಯ ಅವಡು ಅವರ ಕೆಲಸ ವೀರಭದ್ರ ಕೆರ್ಲ ಕೆರ್ಲ ಕೆರೆದ ಚಂದ್ರ ನಿನ್ನ ಪುಟ್ಟು ಏನರ್ದಾನ ಮಗ ಅಜ್ಜಿ ಒಂದು ಕುಜಲ್ ಹಾಕಿದ ಬಾಲೆ ಪುಟ್ಟು ನಾಂಡ ಅವು ಎನ್ನ ಮಹಾತ್ಮ ಇಂತಿನದು ತೋಜಾದು ಕೊರ್ರೆ ಬೇಡಾದು ಎಲ್ಲ ವ್ಯಕ್ತಿತ್ವ ಇಂತಿನ ತೋಜಾದು ಕೊರ್ರೆ ಬೇಡದು ಸರಿಯಪ್ಪ ಜುಟ್ಟುದ ಜಡೆನ ಹಾಕುದು ನಿನ್ನ ಪುಟ್ಟದೆ ವೀರಭದ್ರ ಎಂದು ಹೋ ನಿನ್ನ ಅಪ್ಪೆಗೆ ಅನ್ಯಾಯ ಆಗ್ತದೆ ತಕ್ಷಣ ತಲೆನೇ ಕಾಡ್ತದೆ ಆಯ್ನ ಸರ್ವನಾಶ ಬರ್ತದೆ ಬರ ಶುಭ ಆಕಾಶ ಪಕ್ಕ ರಾವಡಿ ಕಡೆ ಹೋದ ಮೀನಾವಡಿ ಯಾರು